ಅಂಬೆ ಉಳ್ಳಾಯ್ತು ಎಂಕಲ್ನೊಟ್ಟಿಗೆ ಬರ್ಪಿನೇ ಚಾಪರ್ರೆಂದು ಹೋಟೆಲ್ ಮೆರ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡಿಗೆ ಇಂದು ಒಂಜಿ ನಲ್ಲಿ ತೂಲೆಗೆ ಇಂದಕ್ಕೆ ದಾಲಜ್ಜಿ ಆಂಡಲಂದ ನೀರು ಬರ್ಪುಂಡು ಪೊಣ್ಣಕ್ಕಲ್ಲತ್ತೆ ಮೋಲು ಮೋಲ್ ಕಕ್ಕಿನಿ ನಮಸ್ಕಾರ ಮಾತಿರಿಗಳ ನಮ್ಮ ಲೈಫ್ ಆಫ್ ತುಳಾಸ್ ಚಾನೆಲ್ಗೆ ಮಾತಿರಿಗಳ ಸ್ವಾಗತ ಮನಿ ಪೂಜೆ ಮೇ ಇನಿ ಉಂಡತ್ತೆ ಎಂಕಲೊಂಜಿ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ ಅವು ದೂರ ಪಂಡ ನಮ್ಮ ಕೊಲ್ಲೂರು ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ ಅಂಚ ದೇವಸ್ಥಾನಕ್ಕೆ ಪೋಯರಪ್ಪ ಅಂದು ವಿಜಿಲ ಬತ್ತೇರಿ ನೀ ಮಾರ್ನಿಂಗ್ ಬತ್ತಿನಾದ್ರೆ ಅಂಚೆಂಕಲ್ ಫ್ಯಾಮಿಲಿ ನೀ ಕೊಲ್ಲೂರು ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ ನಿಕ್ಕಲ್ಲ ಎಂಕಲ್ನೊಟ್ಟಿಗೆ ದೇವಸ್ಥಾನಕ್ಕೆ ಬತ್ತಿದ್ದು ಅಲ್ಪದ ದೇವರನ ದರ್ಶನ ಮಂತಲೆ ಪನೊಂದಿನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುರ್ಲೆ ಇದಾಡ್ಕನಮ್ಮ ಇಂದ ಎಂಕಲ್ ಈತ ಜನ ಪೋವೊಂದುಲ್ಲ ನನ್ನ ತಂದೆಕ್ಕ ಅಮ್ಮ ಬೊಕ್ಕ ಆಂಟಿ ಜಾಯ್ನ್ ಆಯಿರುಲ್ಲೇರು ಎಂಕಲ ಚುನ್ನಿಲ ಬೈದಾಳು ಕೋಡೆ ಒಗ್ಗರ್ದು ಬತ್ತಿನಾತ್ರೆ ಫೋನ್ ಕೊಡ್ತೇವೆ ಮಸ್ತ್ ಲೇಟ್ ಅಂಡವ ಎಂಕಲ್ ಪಿದಡ್ನಾಗನೆ ದಯಪಂಡ ವಿಜಿ ಬನ್ನಾಗ ಲೇಟ್ ಅಂಡರ್ನ ಟ್ರೈನ್ ಲೇಟ್ ಇತ್ತಂಡ ಅಂಚ ಪಿದಡ್ನಾಗನೆ ಲೇಟ್ ಆಂಡ್ ಯಾನುಂಡತ್ತೆ ಒಂಜಿ ಸಾರಿ ಪಾಡ್ದು ಅವೇನು ಆಂಟಿ ಬತ್ತು ತಿನ್ನಾಗ ಅವು ಮ್ಯಾಚ್ ಆಪುಜಿ ಬಂಡೇರು ಅಂಚ ಅವೇನು ಕೂಡ ದೆತ್ತದು ಒಂದು ಸಾರಿ ಪಾಡೊಂದಿಲ್ಲ ಒಂದು ಪೂರ ಎಂಜ ಗೊತ್ತನೆ ಮೂಲೆ ಇತ್ತಂಡ ಅವೆಂದು ಪೂರ ಅಂಡಿ ಪುಚ್ಚಿಂಡೆ ಇಂದು ಪೂರ ದಾದ ಗೊತ್ತನೆ ನಮ್ಮ ಮದಿಮೆದ ಪಕ್ಕ ಪೂರ ಗಿಫ್ಟ್ ಕೊಡ್ತೀನೇ ಸಾರಿಲು ಮಾತ ಪೂರ ಮೂಲೆ ಇತ್ತ ಅಂಚಂದೆ ನೀನು ಪಾಡೆ ಬೇಂಜಿಂದೆ ಎಂಕಲ ಉಪ್ರಾಳಿ ಕವಿಜಿ ಪಲ್ಲೆ ದಾದಾ ಮುರಾನಿ ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ ಮುರಾನಿ ಲಾಸ್ಟ್ ವೀಕ್ ಬತ್ತಿತ್ತರತ್ತೆ ಇತ್ತ ಕೂಡ ಇನಿ ಬತ್ತೀನಿ ನಾನು ಒಂಜಿ ಮೂಜಿ ದಿನ ಒಲ್ಲೇರ ಅವೆರ್ದು ಒಕ್ಕ ಕುಡಾರು ಪಿದಡ್ನತೆ ಎಂಕ್ಲೆಗೆ ನಾನೆಲ್ಲ ಕೆಲವು ದೇವಸ್ಥಾನಕ್ಕೆ ಮಾತ ಪೋಯಾರಂಡು ಅಂಚ ಬತ್ತೀನಿ ಬೇವ್ರಿಂಡತೆ ಸಾಂಗ್ ದಿಯರ್ ಅಂದೇರ್ನ ಜಕ್ಕೆಳ್ಳು ಗುಲ್ಲೋದು ಓಟಂಬೆ ಎಂದಪೆ ಪೊಪ್ಪ ನಿಕ್ಕದೆ ಮರ್ಕಾಯರ ಶುರುವಾಂಡ ಇಂದ ಎಂಬೆ ಉರ್ಲತ್ತೆ ಎಂಗಲೊಟ್ಟಿಗೆ ಬರ್ತೀನಿ ಚಾಪರ್ರಂದು ಹೋಟೆಲ್ ಇಂದ ತೂಲಮೆ ಮುಸುಂಟು ಇರ್ನ ಮಗೆ ಇತ್ತಲೆ ಬಂಜಿ ಮಸಾಲ ಉನ್ಗೆ ಆಗ ಪನಿ ಅನ್ನ ಎಲ್ಲರ ದೋಸೆ ಎಂಕುಲುಂಡತೆ ಇತ್ತ ಕೊಲ್ಲೂರು ರೀಚ್ ಆದಾಂಡು ನಮ್ಮ ಪೊಳಲಿಡ್ದು ಇಡೆ 2.5 ಗಂಟೆ ಜರ್ನಿ ಉಂಡು ಮಸ್ತ್ ಪಂಡ ಕುಲ್ಲುದು ಸಾಕಾಂಡು ಅಂದೆ ಎಂಕ್ಲ ಲಾಸ್ಟ್ ಆನಾಗದಾದ ಗೊತ್ತು ಎಂಕ್ಲ ಪೊಣ್ಣಕ್ಕಲ್ಲದೆ ಮೋಲ್ ಕಕ್ಕಿನಿ ಚೂರಿತಿನಿ ಇಡ ರೀಚ್ ಆಯರ ಅಪಗನೆ ಕಕ್ಕಿನಿ ಅಲ್ಲಿ ದಾದನ ಬಂಜಿ ಮಸಾಲೆ ಆದಿಪ್ಪುಡು ಯಾಂದಾದ ಗೊತ್ತುಂಡೆ ಮದಿಮೆ ದಪ್ಪಗ ಏನದಿತ್ತೆ ಮದಿಮೆ ಬಕ್ಕ ಒಟ್ಟಿಗೆ ಬರ್ಪ ಬಂದು ಅಂಚ ಇನಿ ಆ ದಿನ ಎಂಕ್ಲೆ ಕೂಡ್ದು ಬತ್ತಂಡು ಅಂಚ ಅದಿನಿ ಅಮ್ಮನ ಚೀರೆ ಬರ್ತೀನಿ ನಟ ಎತ್ತಂಡ ಮೆಲ್ಲ ವಿಜಿ ಜಾಗ್ರತೆ ಇದೆ ಅಲ್ಲ ಎಂಡ ಓಡಿ ಯಾನ್ ಓಡಿ ಇಂಚ ಪತ್ತು ನಮಕ್ 2.5 ಗಂಟೆ ಸಾಧ್ಯತ ಸರಿ ಮನಸ್ಸು ಏನು ಚುನ್ನಿ ಅಲೆ ಮನಸ್ಸು ಆಯ್ತ ಬಡಾಪುನ ಎಂಕ್ಲ ಬಡಾಪುಂಡಿ ಅಂದದ ಪುರಳ್ಳು ಬಿದಣ್ಣ ಸುರು ಅಂದ
ಅಂದೇ ಮೊಕಲು ಮಾಮಿ ಮರ್ಮ ಅಂತೂಲೆ ಮೊಕಲು ಮಾತ ದುಂಪೋತಿರವೆ ಮೊಕಲು ಎಪ್ಪತ್ತುಂಡಲ ಸ್ಲೋ ಮೊಕಲು ರರ್ಜನ ಎಂಕಲ್ನ ಕೊಲ್ಲೂರು ದೇವಸ್ಥಾನದ ದರ್ಶನ ಅದು ವನಸ್ ಮಾತಾಂಡು ನನ್ನ ಎಂಕಲ್ ಪಿದಡುನಿ ಇತ್ತ ಮೊಕಲು ಒಂಚೂರು ನಡೆದಾದನ ಕಾಜಿ ಮಾತಾದ ತೊಂದರುಂಟಿಗೆ ಅಂಚಿ ಇಂಚಿ ಬೈದೇರು ದಾದ ತೂ ಒಂದೊಂದು ಮೀಡಿಯಾ ಅಭಿನಂದಿ ದಾಲೆಜ್ ಅಲ್ಲೇ ತುಲೆ ಆಂಜೋಕ್ಲು ಈ ಶಾಪಿಂಗ್ ಮನ್ಕೊಂಡೆ ಅಡೆ ತಿರ್ಗಾವ ಇಂಚ ತಿರ್ಗಾವ ಅಂಚ ಅಲ್ಲ ಏರ್ಲ ಪೊಂಜೋಗ್ಲು ಇಂದೊಂಜಿ ನಲ್ಲಿ ತೂಲೆಗೆ ಇಂದಕ್ಕೆ ದಾಲೆಜ್ಜಿ ಆಂಡಲಂದ ನೀರು ಬರ್ಪೋನು ಸೋ ಕ್ಯೂಟ್ ಪೈಪಾ ಓ ಅಂದಿ ಅಂದಿ ಪೈಪ್ ಉಂಡಾಯ್ತು ಎಂಕುಲುಂಡತ್ತೆ ಇತ್ತ ಬರ್ಪುನ ಸಾದಿಡು ನಮ್ಮ ಉಚ್ಚಿಲ ದೇವಸ್ಥಾನ ತಿಕ್ಕೊಂಡು ಯಾನ್ ಪನ್ಪುನಕ್ಕೆ ಎಂದಿತ್ತೆ ಬಾರಿ ಪೊರ್ಲದ ದೇವಸ್ಥಾನ ಬಂದು ಫೋಟೋಸ್ ಡಾವಡ್ ವೀಡಿಯೋಸ್ ಡಾವಡ್ ತೂದಿತ್ತ ನಾನು ಬತ್ತಿದಿತ್ತು ಚಿಂದುವೆ ಫಸ್ಟ್ ಟೈಮ್ ಬರ್ತೀನಿ ಭಾರಿ ಶೋಕುಂಡು ದೇವಸ್ಥಾನ ಹಿಂಗೆ ಖುಷಿ ಆಂಡ್ ಬರ್ತದೆ ಹಿಂಗೆ ಇತ್ತಂಜು 4 ಗಂಟೆ ನನಗೆ ಬರ್ತೀನಿ 4 ಗಂಟೆಗೆ ದೇವಸ್ಥಾನ ಓಪನ್ ಆಪುಂಡಿಗೆ ಯಾನಿಜೆ ಕಾರುಡು ಗಟ್ಟಿ ಜೈದಿ ನಾವೇ ಇಂಕು ಗೋಚಾರ ಎತ್ತಿಜಿಂದೆ ಅಂಚ ಕುಜಲ್ ಮಾತಾಡ್ದೆಲ್ಲ ಕಾತು ಮೂಲ ದಾದ ಗೊತ್ತುಂಡೆ ನಮ್ಮ ದೇವಸ್ಥಾನಡು ಒಂಜಿ ಎಡ್ಡ ಫೆಸಿಲಿಟಿ ಉಂಡು ಅವು ದಾದ ಪಂಡ ಅಪಗಪಗನೆ ಫೋಟೋ ಕ್ಲಿಕ್ ಮಂತದ್ದು ನಮಕ್ ಪ್ರಿಂಟ್ ಔಟ್ ಕೊರ್ಪೇರು ಇಂದು ಪೂರ ಮುರುಡೇಶ್ವರ ಇತ್ತುಂಡು ಇತ್ತ ಮೂಲ ಉಂಡು ಪಂದು ಖುಷಿ ಆಂಡು ದೇಪಂಡ ನಮ್ಮ ಒಂಜಿ ಫ್ಯಾಮಿಲಿ ಬಂದಾಗ ಅಂದ ಅವು ಪಂತ ದೇವಸ್ಥಾನ ಮೂಲ ಮಾತೆರ್ಲ ಫ್ಯಾಮಿಲಿ ಬಂದಾಗ ನಮಕ್ ಒಟ್ಟಿಗೆ ಉಂತದ್ದು ಫೋಟೋ ತೆಪ್ಪರೆ ಒಂಜಿ ಅವಕಾಶ ಉಂಡು ಅವಲದಾದ ಗೊತ್ತುಂಡೆ ಅಪ್ಪಗನೆ ನಮಕ್ ಅವೇನು ಕ್ಲೀನ್ ಮಂತದ್ಲ ನಮಕ್ ಫೋಟೋಸ್ ಕೊರ್ಪೇರಿ ಅಂತೂ ನಮ್ಮ ದೆಪ್ಪೈನ ಫೋಟೋಸ್ ಎಂಚ ಬತ್ತನ್ ಪಂದು ಬೊಕ್ಕೊಂಜಿದಾದ ಗೊತ್ತುಂಡೆ ಮೊಕ್ಕಲೆ ಅವೆತ್ತ ಇನ್ಚಾರ್ಜ್ ಮಾತ ಬೊಕ್ಕ ಮೆರ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡಿಗೆ ಓಕೆ ಪುದರ್ ಪನ್ನ ಆಯ್ತಾ ಭಟ್ರು ಶಿಷ್ಯ ಬಂದ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡಿಗೆ ಅಂಚ ಅರ್ನ ಚಾನಲ್ಗಳ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅರೆಗ್ಲ ಸಪೋರ್ಟ್ ಮನ್ಪುಲೆ ಪನೊಂದು ಎಂಕಲ್ ನಾನು ಪಿದಡುನಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಓಕೆ ಥ್ಯಾಂಕ್ ಯು ಮಕ್ಕಳನ್ನ ದಾದನ ಗುಟ್ಟ ಒಂದುಂಡು ಹಿಂದೆ ಎಂಕಲ್ ಎತ್ತಿನ ಫೋಟೋ ಎಂಚ ಬತ್ತನೊಂದು ತೂಲೆ ಶೋಕ್ ಬೈದುಂಡು ಮಸ್ತ್ ಖುಷಿ ಆಪುಂಡು ಫೋಟೋಸ್ ತೀಯರ ಥ್ಯಾಂಕ್ ಯು ಫೋಟೋ ಎತ್ತಿನ ಹಾಕ್ಲೆಗ್ ಅದೇ ವಿಚಿ ಶೋಕ್ ಬತ್ತನ ಲೈಕ್ ಬೈದನ್ ಅಂದೆ ಫುಲ್ ನಮ್ಮ ದೇವಸ್ಥಾನ ಬರ್ಕೊಂಡು ಬಿರಾವುದ ಎಂಕುಲುಂಡತೆ ಉಚ್ಚಿಲ ದೇವಸ್ಥಾನದ್ದು ಚೂರು ದುಂಬು ಬನ್ನಾಗ ಎಂಕಲೊಂಜಿ ಜಾಗೆಗೆ ಬತ್ತ ಅವು ದೂರ ಗೊತ್ತುಂಡೆ ಎಂಕಲ್ನ ಕುಟುಂಬದೆಲ್ಲಡೆ ಇತ್ತ ನಮ್ಮ ಬರ್ಪುನ ಸಾದಿಡೆ ಎಂಕಲ್ನ ಕುಟುಂಬದೆಲ್ಲುಂಡು ಅವು ಓಲ್ಪಂಡ ಎರ್ಮಲ್ ಪಡು ಬಿದ್ರೆ ಉಂಡತೆ ಅಲ್ಪನೆ ಎಂಕಲ್ನ ಕುಟುಂಬದೆಲ್ಲ ಅಂಚ ಇಡೆ ಬತ್ತದ ಹೊರ ಕೈ ಮುಗಿದು ಪೋಕ ಬಂದು ಎಂಕಲಿಡೆ ಬತ್ತೀನಿ ಹೋಗರ ಬೇಗ ನೇರ್ನ ಇಡೆ ಬರ್ತದ ಮೇಲ ಚುಚ್ಚುಂಡಾಗೆ ಅದೇ ಮೀನು ಬೋತುಂಡ ಪಾಕಿತ್ತು ದೀಲಮ್ಮ ಸೈಡ್ ಓ ಶುಗಲ್ಲದೆ ನಂದದ ಆಯನ ಕಲ್ಲರ್ ಅಂಚೆನೆ ದದೆ ದದೆ ಬಲ್ಲದೆ ಬಲ್ಲದೆ ಸೆಲೆ ಸುಂದರಿ ಬಲ ಬಲ್ಲದೆ ಮಗೆ ಜೋರುಲ್ಲೆ ನಂದಲ್ಲ ದಾನೆ ದಾನೆ ದಾನೆ
ಉಂಟೋಗ್ಯಲ್ಲ ಅಂದ್ರೆ ಇದು ಉಂಟೆ ಬಂತೇನಾ ಅನ್ನೆ ಬಣ್ಣ ಬರ್ತಾನೆ ಮಗನ ಫೋನ್ ನಾವು ಈ ಉಂಟು ನನಗೇನು ಇಲ್ಲ ನಮ್ಗೆ ಬರೋಣ ಒಂತೆ ಕೊರು ಚೂರು ಇದು ಕೊರ್ಲೇವೆ ಇಂದು ಎಂಕಲ್ನ ಎನ್ನಲ್ಲ ದಚ್ಚುನಲ್ಲ ಚಿಜ್ವನ್ ನೂಡಲ್ಸ್ ಎನ್ನ ಎಟ್ಲುಂಡು ಏ ಆಂಟಿ ಇರೇಗ ಹೊಡತ ಇಂದೆ ಒಂದು ಮಶ್ರೂಮ್ ನೂಡಲ್ಸ್ ಮೊಕುಲ್ದೆ ತೊನ್ನಿ ತಿನ್ನು ತಿನ್ನು ಮೇ വീഡിയോ ഓഫ് മൻപേ ಅಕ್ಕರ್ ಪೋ ಇಂಗ್ ತೋಚ ಅಂಚಿ ಪೋಂಬೆ ಎಂಡ ಮೊಬೈಲ್ ಇಜ್ಜಿ ಇಂದೆ ಎಂಕ್ಲು ಇಲ್ಲಡೆ ರೀಚ್ ಆನಾಗ 7 ಗಂಟೆ ಆಂಡ್ ಅವೆ ಮಸ್ತ್ ಕತ್ತಲಾಂಡ್ ಮಾತ ಕಡೆಗೆ ಹೋದು ಬನ್ನಾಗ ಈಡಗೆ ಇನ್ನಿತ ಬ್ಲಾಗ್ ನಾನು ಮುಗಿತಂದಿಲ್ಲ ನಿಕ್ಲೆಗೆ ಇನ್ನಿತ ಬ್ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ಮಾತಿರಿಗಿಲ್ಲ ಬಾಯ್ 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 ಬಾಯ್